ಮಾತೆರೆಗ್ಲ ಸೊಲ್ಮೇಲು ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ಡ್ ಸಂಸ್ಥೆ ತುಳುಕಾದು ಅಳಿಲೆ ಸೇವೆ ಮಲ್ತೊಂದು ಬೈದದು ಮಲ್ತೊಂದುಂಡು. ಈ ಸರ್ತಿ ನಿಕ್ಲ ಬೆರಿಸಾಯ ಬೋಡುಂದು ನಿಕ್ಲ ಕೈತಲ್ಡು ಬೈದ. ಟೀಮ್ ಐಲೇಸ ಈ ಸರ್ತಿ ಒಂಜಿ ಪಂತ ಸ್ಪರ್ಧೆನು ಶುರು ಮಲ್ದನು. ಐಲೇಸ ಈ ಪದ ಪಂತ ಈ ಸ್ಪರ್ಧೆ ನಿಕ್ಲು ಭಾಗವಹಿಸವಳು. ಐಕ್ ಬೋಡಿತ್ತಿನ ಪದಕ್ಲೇನು ಟೀಮ್ ಐಲೇಸ ನಿಕ್ಲೆ ಕೊರ್ಪುಂಡು. ಬೊಕ್ಕ ಪದ ಪಂದ್ರೆ ಟ್ರ್ಯಾಕ್ ನ ಕೊರ್ಪುಂಡು. ನಿಕ್ಲು ಟ್ರ್ಯಾಕ್ ದೊಟ್ಟು ಪದ ಪಂದು ವಿಡಿಯೋ ಮಲ್ತದ ಮೂಲ್ ಕೊರ್ತನ ಇಮೇಲ್ ಐಡಿ ಕಡಪುಡ್ಲೆ ಅತ್ತಂಡ ವಾಟ್ಸ್ಆಪ್ ನಂಬರ್ ಕಡಪುಡ್ಲೆ. ಹಾ ಒಂಜಿ ವೇಳೆ ನಿಕ್ಲು ವಿಡಿಯೋ ಮಲ್ಪುನು ಮೊಬೈಲ್ ದಂಡ ಲ್ಯಾಂಡ್ಸ್ಕೇಪ್ ಇಂಚ ಅಡ್ಡ ಪದದ ಶೂಟ್ ಮಲ್ತು ಕಡಪುಡ್ಲೆ ಕುಡೊಂಜಿ ಅವಕಾಶ ಎಲ್ಲ ತಿಕ್ಕೊಂಡು. ಟೀಮ್ ಐಲೇಸ್ ದಕ್ಕಲು ರಿಲೀಸ್ ಮಲ್ಪ ಇರತ್ತೆ 32 ದೇಶೋಡು ಪದ್ಯಲೇನ ಐಟ್ ಪದ್ಯ ಪನ್ಪನ ಅವಕಾಶ ಎಲ್ಲ ತಿಕ್ಕೊಂಡು. ತೀರ್ಪುಗಾರನ ಬಜಿ ರಡ್ ಕಂಡೀಷನ್ ಉಂಡು. ಒಂಜಿ ನಿಕ್ಲು 14 ವರ್ಷದ್ದು ಮಲ್ಲಕ್ಲು ಆದಿಪ್ಪುಡು. ರಡ್ನೇದ್ ನಿಕ್ಲು ಕಡಪುಣ್ಯ ವಿಡಿಯೋ ಉಂಡತ್ತೆ ಅವೇನು ಐಲೇಸ ದಿ ಮ್ಯೂಸಿಕ್ ಚಾನಲ್ ಯೂಟ್ಯೂಬ್ ಎಂಕ್ಲು ಅಪ್ಲೋಡ್ ಮಾಡ್ತದ. ಆಯ್ತಾ ಲಿಂಕ್ ನಿಕ್ಲೆ ಕಡಪುಡುವ. ಆ ಲಿಂಕ್ ನಿಕ್ಲು ಪಟ್ಟೋಡು. ನಿಕ್ಲು ಸಬ್ಸ್ಕ್ರೈಬ್ ಆದ ಆ ನಿಕ್ಲು ಪಟ್ಟಿನ ಲಿಂಕ್ ಉಂಡತ್ತೆ ಐಟ್ 1,000 ವ್ಯೂಸ್ ಮಿನಿಮಮ್ ಬರಡು. ಐಟ್ ನಿಕ್ಲೆ 10 ಮಾರ್ಕೊಂಡು ಪಬ್ಲಿಕ್ ತೀರ್ಪುಗಾರನ 10 ಮಾರ್ಕೊಂಡು ಅಂಚಾದ ಒಂದು ಬಜಿ ರಡ್ ಕಂಡೀಷನ್ ಫಾಲೋ ಮಾಡ್ತದೆ. ನಿಕ್ಲು ಆಯ್ನಾತ್ ಬೇಗ ಶೂಟ್ ಮಲ್ತದ ಟ್ರ್ಯಾಕ್ ಪದ್ಯ ಪಂದ್ಯಂಕ್ಲೆ ಕಡಪುಡ್ಲೆ ಎಂಕ್ಲು ಅಪ್ಲೋಡ್ ಮಾಡ್ತ ಲಿಂಕ್ ನಿಕ್ಲೆ ಕಡಪುಡುವ. ನಮ್ಮ ಮಾತೆರ್ಲು ಒಟ್ಟು ಸೇರ್ದು ತುಳುವಪ್ಪೆನ ಚಾಕಿರಿ ಮಲ್ಪುಗ ನನೋರ ಕುಡೋರ ಸೊಲ್ಮೇಲೆ